ಲಾಯ್ಕ್ ಆಗ್ತದೆ ಮಟನ್ ಗ್ರೇವಿ. ಹಾಯ್ ನಮಸ್ತೆ ಮಾತೆರೆ ಗ್ಲಾಸಲ್ ಮೇಲು ಯಾನಿನಿ ದಾದನ್ನಾಗ ನಿಗಲೆ ಒಂಜಿ ರೆಸಿಪಿ ವಿಡಿಯೋ ದೊಟ್ಟು ಬೈದೆ ದಾದನ್ನಾಗ ಮಟನ್ ಗ್ರೇವಿ ಈ ಒಂಜಿ ಮಟನ್ ಗ್ರೇವಿ ಯಾನೆಂಚ ಮಲ್ಪೆ ಎಂಚ ಮಲ್ತನೆ ಎಂಚ ಟೇಸ್ಟ್ ಬರ್ಪುಂಡು ಪನ್ಪಿನಂಚಿ ವಿಧಾನ ನಿಗಲೊಟ್ಟಿಗೂ ಶೇರ್ ಮಲ್ತಂದಲ್ಲ ಅಂಚನೆ ಈ ಒಂಜಿ ರೆಸಿಪಿ ವಿಡಿಯೋಗೂ ಸಪೋರ್ಟ್ ಮಲ್ಪಲೆ ಆಯ್ನಾತ್ ಅಂಚನೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲಿ. ನಮ್ಮ ಐತೆ ಮಟನ್ ಗ್ರೇವಿಗೆ ಏನಪ್ಪ ಐಟಮ್ ಪಾಡೋದಿಲ್ಲ ಎಂಚ ಮಲ್ತಂದೊಲ್ಲೆ ನಿಂಗೆ ತೂಲೆ ಅಂಚನೆ ಈ ವಿಡಿಯೋ ಫುಲ್ ತೋದು ವಾಚ್ ಮಲ್ಪಲೆ. ಮಟನ್ ಕರಿ ಮಲ್ಪರೆಗ್ ಸುರುಕಾದ ಒಂಜಿ ಬಾಣಲೆಡ್ ತಾರಾಯ್ದೆಣ್ಣೆ ಪಾಡೊಂದೆ ಒಂಜಿ ಮೂಜಿ ಸ್ಪೂನ್ ದಾದ ತಾರಾಯ್ದೆಣ್ಣೆನ ಪಾಡೊಂದು ನೆಕ್ ಒಂಜಿ ಎಸಳ ಆಯ್ನಾತಿ ಅನ್ಮೂಲು ಬೇವು ಸೊಪ್ಪುನ ಪಾಡೊಂದುಲ್ಲೆ ಎಡ್ಬೊಕ್ಕ ನೆಕ್ ಒಂಜಿ ಚಮಚ ಆಯ್ನಾತ್ ಜೀರಿಗೆ, 1/4 ಚಮಚ ಆಯ್ನಾತ್ ಮೆಂತ್ಯ ಅಂಚನೆ ಅರ್ಧ ಚಮಚ ಆಯ್ನಾತ್ ಸಾಸಿಮಿ ಈತಿಯನ್ನು ಪಾಡೊಂದೆ ಒಂದೊಂಚೂರು ನೆತ್ತೊಟ್ಟಿಗೆ ಬೆಚ್ಚ ಆಯ್ಬೊಕ್ಕ ನೆಕ್ ಸ್ಟಾರ್ ಚೆಕ್ಕೆ ಅಂಚನೆ 2 ಲವಂಗ ಈತಿಯನ್ನು ಪಾಡೊಂದೆ ಐಡ್ಬೊಕ್ಕ ಮೂಲು ಮೂಜಿ ಚಮಚ ಆಯ್ನಾತ್ ಕೊತ್ತಂಬರಿ ಬೀಜ ಅಂಚನೆ ನೆಕ್ ಗರಂ ಮಸಾಲದ ಐಟಮ್ ಪಾಡೊಂದುಲ್ಲೆ ಪಂಡ ಪಲಾವ್ ದೀರೆ ಏಲಕ್ಕಿ ಒಂದೇನು ಪೂರ ಪಾಡೊಂದುಲ್ಲೆ ನೆಕ್ ಅಂಚನೆ ಒಂದೇನು ಹೊರ ಒಂದೇನು ಬೆಚ್ಚ ಮಲ್ಪೋಗ ಕಾಯಾಗ ಒಂದು ಕಾಯದ ಐಬೊಕ್ಕ ಯಾನೊಂದೇನು ಬೇತೆ ಒಂಜಿ ಪ್ಲೇಟ್ಗೆ ಪಾಡ್ದು ಈತನೆಕ್ ಒಂಜಿ ಚಮಚ ಆಯ್ನಾತ್ ತಾರಾಯ್ದೆಣ್ಣೆನ ಪಾಡೊಂದು ಯಾನ್ ಮೂಲು ಒಂಜಿ 10-15 ಕೆಂಪು ಮುಂಚಿ ಯಾನ್ ಮೂಲು ಖಾರಕ್ಕೆ ದಕ್ಕಾಗೆ ತೊಂದೆ ಅಂಕಲೆಗ್ ಮಟನ್ ಏತು ಬೋಡ್ತುಲೆ ಆತ ನಮ್ಮ ಸಾಮಾನ್ಗೆ ಪೊಡಾಪುಂಡು ಅಂಚನೆ ಒಂಜಿ ಕೆಂಪು ಮುಂಚಿ ಸಮ ಕಾಯಿಂಡು ಎಣ್ಣೆ ದೊಟ್ಟುಗು ಐಡ್ಬಾಕಿ ಯಾನ್ ಮೂಲು ಇತ್ತೆ ಅವೇ ಬನಲೆಗ್ 2 ನೀರುಳ್ಳಿ ಅಂಚನೆ 2 ಟೊಮೆಟೊ ಒಂದೇನು ಸಣ್ಣ ಮೂರ್ದು ನೆತ್ತೊಟ್ಟುಗು ಪಾಡೊಂದೆ ನೆಕ್ಕೆಯನ್ನು ತಾರೆದೆಣ್ಣೆ ಪಾಡ್ದಜ್ಜಿ ಬೋಡೋಣ ಪಾಡೋಣಲ್ಲಿ ಅಂಚನೆ ನೆಕ್ ಶುಂಠಿ ಒಂಜಿ ಅರ್ಧ ತುಂಡುದಾತು ಅಂಚನೆ ಮೂಜಿ ಬೆಳ್ಳುಳ್ಳಿ ಈತೆಯನ್ನು ಪಾಡ್ದು ಲಾಯ್ಕ್ ಮಲ್ತದು ಕಾಯದ ಫ್ರೈ ಮಲ್ತೆ ಅಂಚೆ ಒಂದು ಫ್ರೈ ಆಯ್ಬೊಕ್ಕ ಮಿಕ್ಸಿ ಜಾರ್ಗೆ ತಾರೈ ಅಂಚನೆ ಗೇದಿನ ಅಂಚಿನ ಮಸಾಲ ಅಂಚನೆ ಫ್ರೈ ಮಲ್ತಿನ ಅಂಚೆ ನೀರುಳ್ಳಿ ಟೊಮೆಟೊ ಪೂರ ಪಾಡ್ದು ಅಂಚನೆ ನೆಕ್ಕೊಂತೆ ನೀರು ಪಾಡ್ದು ಸಣ್ಣ ಮಲ್ತದು ಕಡೆದು ಕನ ಇದೆ ತಲೆ ಇದು ಸಣ್ಣ ಆತಂಡು ಕರೆಂಟ್ ಇತ್ತಜಿ ನಾನೆಲ್ಲ ಸಣ್ಣ ಹೊಡಿತಂಡು ಪಂಡ ಮಸ್ತ್ ಸಣ್ಣ ಅಂಡ ಲಾಯ್ಕ್ ಆಪುಂಡು ಅಂಚನೆ ಅನ್ಮೂಲು 1.5 kg ದಾತು ಮಟನ್ಗೆ ತಂದೆ 1.5 kg ದಾತು ಮಟನ್ ಮೊಲಿತೆ ಮೀರು ಕಂದಿನೇನು ಲಾಯ್ಕ್ ಮಲ್ತದು ಕ್ಲೀನ್ ಮಲ್ತಂದುಲ್ಲೆ ಮಟನ್ ಪೂರ ಲಾಯ್ಕ್ ಕ್ಲೀನ್ ಆಯ್ಬೊಕ್ಕ ಇತ್ತೆ ಯಾನು ಕುಕ್ಕರ್ಗೆ 4-5 ಸ್ಪೂನ್ ದಾತು ಯಾನು ತಾರೆದೆಣ್ಣೆನ ಪಾಡೊಂದು ಇದನ್ನೆಕ್ ಶುಂಠಿ ಬೆಳ್ಳುಳ್ಳಿನ ಗುದ್ದುದು ನೆಕ್ ಪಾಡ್ದು ಒಂಜಿ ಎಸಳಾದ ಬೇವು ಸೊಪ್ಪು ಅಂಚನೆ ಮೂಜಿ ನೀರುಳ್ಳಿ ಸ್ಲೈಸ್ ಮಲ್ತದು ನೆಕ್ ಪಾಡ್ದೆ ಅಂಚನೆ ನೀರುಳ್ಳಿನ ಲಾಯ್ಕ್ ಮಲ್ತದು ಯಾನಿತ್ತೆ ಮೂಲು ಈ ಒಂಜಿ ಒಗ್ಗರಣೆ ದೊಟ್ಟು ಫ್ರೈ ಮಲ್ತೊಂದುಲ್ಲೆ ಒಂದು ಲಾಯ್ಕ್ ಫ್ರೈ ಆಯ್ಬೊಕ್ಕ ಇತ್ತೆ ನಮ್ಮ ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ತಿನಂಚಿನ ಮಟನ್ ಮಾತ ಪೀಸ್ಲೆ ನೆಕ್ ಪಾಡೋನೋಡು ಮಟನ್ದ ಪೀಸನ್ನು ಲಾಯ್ಕ್ ಮಲ್ತು ಪಾಡೊಂದು ಆಯ್ಬೊಕ್ಕ ಅವರ ಲಾಯ್ಕ್ ಮಲ್ತದ ಹೊರ ಮೋತೊಂದು ನೆಕ್ಕೊಂಜಿ 2 ಚಮಚ ಆಯ್ನಾತ್ ಮಂಜಲ್ದ ಪೊಡಿ ಅನ್ಮೂಲು ಪಾಡೊಂದುಲ್ಲೆ ಅಂಚನೆ ರುಚಿಗೆ ದಕ್ಕ ಉಪ್ಪು ರುಚಿಗೆ ದಕ್ಕ ಪಂಡ ನಮ್ಮ ಕೋರಿಗೆ ಏತ್ ಬೇಯರೆಗ್ ಉಪ್ಪು ಬೋಡ್ತುಲೆ ಆತಿ ಅನ್ಮೂಲು 1.5 ಚಮಚ ಆಯ್ನಾತ್ ಉಪ್ಪುನು ಪಾಡೊಂದೆ ಅವರ ಕೋರಿ ಬೇಯರೆಗ್ ದಕ್ಕ ಬೊಕ್ಕ ಬೋಡಂಡ ಆ್ಯಡ್ ಮಲ್ಪೊಲಿಂದು ಇತ್ತೆ ಮಂಜಲು ಉಪ್ಪು ಪೂರ ಪಾಡಿ ಬೊಕ್ಕ ಅವರ ಲಾಯ್ಕ್ ಮಲ್ತು ಮೋತೊಂದು ಅಂಚನೆ ಕಡೆದಿನ ಅಂಚಿನ ಒಂಚೂರು ಮಸಾಲನು ಒಂಜಿ ಕೈಲ್ದಾತನೆಕ ಪಾಡೊಂದು ಲಾಯ್ಕ್ ಮಲ್ತು ಮೋತುದು ಮೂಲು ನೆತ್ತೊಟ್ಟುಗು ಬೇಯ್ಪವರೆ ದೀತೆ ಅಂಚನೆ ನೆಕ್ 2 ಚಮಚ ಆಯ್ನಾತ್ ಎಡ್ಡೆ ಮುಂಚಿದ ಪೊಡಿ ಬೊಕ್ಕ ಲಿಂಬೆದ ರಸನ ಪೋಂಟುದು ಪಾಡೊಂದುಲ್ಲೆ ಲಿಂಬೆದ ರಸ ಪೋಂಟು ಪಾಡುನೆ ಹಿಡ್ದು ಇವಂಜಿ ಮಟನ್ ಲಾಯ್ಕ್ ಬೇಯ್ಪುಂಡು ಬೊಕ್ಕ ದಾದನ್ನಾಗ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಫುಲ್ಲು ಮಿಕ್ಸ್ ಮಲ್ತೊಂದಾಯ್ ಬೊಕ್ಕ ನೆಕ್ ವಿಸಿಲ್ ಪಾಡ್ರೆಗ್ ಬಿಡೊಂದುಲ್ಲೆ 10 ವಿಸಿಲ್ ಪೋಂಡು 10 ವಿಸಿಲ್ ಪೊಯ್ ಬೊಕ್ಕ ಐತೆ ಕುಕ್ಕರ್ ಕಾಯ್ಲಿಟ್ಟದು
10 ವಿಸಿಲ್ ಪಾಡ್ರಬೋದು ಲಾಯ್ಕ ಬೇಯ್ದುಂಡು ಅಂಚನೆ ಯಾನ್ ಮೂಲು ಮಿಕ್ಸಿ ಜಾರ್ಗ್ ಒಂಜಿ ಪೊಂಡಿದಾತ್ ಕೊತ್ತಂಬರಿ ಸೊಪ್ಪು ಒಂಜಿ ಪೊಂಡಿದಾತ್ ಪುದೀನ ಸೊಪ್ಪು ಶುಂಠಿ ಬೆಳ್ಳುಳ್ಳಿ ಈತೇನು ಪಾಡ್ದು ಒಂಚೂರು ನೀರು ಪಾಡ್ದು ಗ್ರೈಂಡ್ ಮಲ್ತದ್ದು ಈತಿನ ಪೇಸ್ಟಲ್ನ ನೆಕ್ಕ ಪಾಡೊಂದೆ ಅಂಚೆ ಒಂದೇನು ವೀಡಿಯೋ ಮಲ್ಪರ ಆತು ಜೈಕೋಸ್ಕರ ಬಾಯ್ಡ್ ಪನ್ನಿಗಲಿಗೆ ಒಂದೆಲ್ಲ ಪಾಡೊಲ್ಲೆ ಆ್ಯಡ್ ಮಲ್ಪಲೆ ಐಡು ಬೊಕ್ಕ ಒರಿದಿನ ಅಂಚಿನ ಯಾನು ಕಡೆ ದಿನ ಮಸಾಲ ಒಂಜಿ ಕೈಲಾದ ಪಾಡ್ದಿತ್ತು ಲೈಟ್ ಒಂತೆ ಒರೆದಿತ್ತಂತುಲೆ ಅರೆಪು ಅವೇನು ಪೂರ ನೆಕ್ಕು ಪಾಡೊಂಡೆ ಬೊಕೊಂತ ನೀರು ಪಾಡೊಂಡೆ ನೆಕ್ಕು ಗ್ರೇವಿ ಪಣ್ಣು ಅಂತೆ ದಪ್ಪಲ ಅವರ ಬಲ್ಲಿದ್ರೆ ಗ್ರೇವಿ ತೆಲುಪ್ಲ ಅವರ ಬಲ್ಲಿ ಅಂಚೆ ಅದು ಮೀಡಿಯಮ್ ದಾತು ಗ್ರೇವಿನ ರೆಡಿ ಮಲ್ತಿಯೇ ಅಂಚನೆ ಒಂತೆ ರುಚಿಗೆ ದಾಕ ಉಪ್ಪು ಯಾನೆ ಕಡೆ ಒಂಜರ ಚಮಚದಾತ ಉಪ್ಪು ಪಾಡಿತ್ತು ಲೈತೆ ಒಂಜಿ ಚಮಚದಾತು ಕೂಡ ಉಪ್ಪು ಪಾಡೊಂಡೆ ರುಚಿಗೆ ದಕ್ಕ ಉಪ್ಪು ಪಾಡೊಲ್ಲೆ ರುಚಿ ಎಂಚ ಬರ್ಪುಂತುಲೆ ಅಂಚೆ ಉಪ್ಪು ಪಾಡೊಲ್ಲೆ ಯಾನ್ ಪಂಡೆ ಬಂದು ನಿಗುಲು ಆತಿನ ಉಪ್ಪು ಪಾಡಿರಾಡ ನಿಗಲ್ನ ಅಂಚಿ ಇಂಚಿ ಆಪು ನಿಗುಲು ಉಪ್ಪು ತೂದು ನಿಗುಲು ಪಾಡೊಲ್ಲೆ ಅಂಚನೆ ಒಂದೇನು ಲಾಯ್ಕ್ ಮಲ್ತು ಮೂತಂತು ಈ ಒಂಜಿ ಅರೆಪು ದೊಟ್ಟಗು ಈ ಒಂಜಿ ಮಟನ್ ಕೊಡೋರ ಲಾಯ್ಕ್ ಮಲ್ತದು ಕೊತ್ತ ಒಂದುಲ್ಲೆ ಒಂದು ಲಾಯ್ಕ್ ಮಲ್ತು ಕೊದ್ದಿದ ಐಬಕ್ಕ ಗ್ಯಾಸನ್ನು ಆಫ್ ಮಲ್ತಂದುಲ್ಲೆ ತುಯರತೆ ಬಂದುಲೆ ಇನಿ ನಮ್ಮ ಮಲ್ತಿನಂಚಿನ ಮಟನ್ ಕರಿ ನಮ್ಮ ಏತ್ ಲಾಯ್ಕ ಆತನ್ ಪಂದು ನಿಕುಲು ಹೊರ ಟ್ರೈ ಮಲ್ತನೇ ನಿಕ್ಲೆ ಗೊತ್ತಾಪುಡು ಅಂಚೆ ಈ ಒಂಜಿ ರೆಸಿಪಿನ ನಿಕುಲು ಮಲ್ಪಲೆ ಅಂಚನೆ ಎಂಕ್ ಬೊಕ್ಕ ಬತ್ತದ ಕಮೆಂಟ್ ಪಾಡುಂಡಲ್ಲ ಮಲ್ಲೆಜ್ಜಿ ಎಂಕಂತೂ ಈ ಒಂಜಿ ಮಟನ್ ಕರಿಗೆ ಅಂತೂ ಮಸ್ತ್ ಪುಗಾಡ್ತೀರಿ ಮಸ್ತ್ ಶೋಕ ಆತನ್ ಪಂದು ಅಂಚನೆ ಈ ಒಂಜಿ ಮಟನ್ ಕರಿ ನಿಕ್ಲೆಗ್ಲೆ ಇಷ್ಟ ಅಂಡ ಈ ಒಂಜಿ ವಿಡಿಯೋನು ಐನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಈ ವಿಡಿಯೋನ ನಾತ್ ನಿಕುಲು ಸಪೋರ್ಟ್ ಕೊರ್ಲೆ ಪನ್ನದು ಈ ಒಂಜಿ ರೆಸಿಪಿನ ಖಂಡಿತವಾದ್ಲ ಟ್ರೈ ಮಲ್ಪಲೆ ಭಾರಿ ಲಾಯ್ಕ್ ಆತಂದು ಮಟನ್ ಗ್ರೇವಿ ಖಾರ ಸ್ಪೈಸಿ ಪೂರ ಶೋಕ್ ಆತಂದು ಹೋಟೆಲ್ದ ಟೇಸ್ಟ್ ಆತದ ಪಂಡ ಏನನೇ ಆ ಬುಗರ ಮೀನತ್ತು ಲಾಯ್ಕ್ ಆತಿನ ಲಾಯ್ಕ್ ಆತನ ಎಂದೆ ಪನ್ನಡು ಪನ್ಲೆ ಎಂಜ ಆತ ಮನ್ನೆ ಸತ್ಯ ಮನ್ನೆ ಸೂಪರ್ ಆತನೆ ಮಟನ್ ಗ್ರೇವಿ ಹೋಟೆಲ್ದ ಲೆಕ್ಕ ಆತನೆ ಎಂಗ್ಲೆಗ ಮರಣ ಸತಿ ಮಟನ್ ಬಿರಿಯಾನಿ ತಿಂತ ಅಂಜಿನ ಅಂಚೆ ಮಟನ್ ಬಿರಿಯಾನಿ ತಿಂದಿಲೆಕ್ಕ ಐತೆ ಗ್ರೇವಿದ ಲೆಕ್ಕ ಉಂಡು ಲಾಯ್ಕ್ ಆತ ಓಕೆ ಅನ್ ಮಟನ್ ಕರಿಲ ಮಲ್ತೆ ಅಂಚನೆ ರಡ್ಡು ಓನಸ್ ಮಲ್ಪುವೆ ಅಂಚನೆ ನಿಕುಲ್ಲ ಈ ಒಂಜಿ ಮಟನ್ ಕರಿನ ಮಸ್ಟ್ ಟ್ರೈ ಮಲ್ಪೊಲಿ ಈ ಒಂಜಿ ಮಟನ್ ಕರಿಗೆ ಬೆಸ್ಟ್ ಕಾಂಬಿನೇಷನ್ ಗೀ ರೈಸ್ ಇಂಕಲ್ ಗೀ ರೈಸ್ ಇತ್ತಜಿ ದೈಪನ್ನಾಗ ಉರ್ಪೆಲರಿ ಮಲ್ದಿನ ಎತ್ತನ ಮಧ್ಯಾಹ್ನದ ಅವು ಹಾಳ ಅವರ ಬಲ್ಲಿಂದು ಐಟೆ ನಮ್ಮ ಅಡ್ಜಸ್ಟ್ ಮಲ್ತ ಅಂಚನೆ ಗೀ ರೈಸ್ ತೊಟ್ಟು ಈ ಒಂಜಿ ಮಟನ್ ಕರಿ ಮಲ್ತದ ಟ್ರೈ ಮಲ್ಪಲೆ ಇನ್ನೊಂದು ಇನ್ನಿತ ವೀಡಿಯೋನ ಮುಗಿತಂದುಲ್ಲ ಎನ್ನ ವೀಡಿಯೋ ಸಪೋರ್ಟ್ ಕೊರ್ನೆ ಮಾತೆರೆಗ್ಲ ಸೊಲ್ಮೆಲು ನೆಕ್ಸ್ಟ್ ವೀಡಿಯೋ ತೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬೈ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.